Hi guys, enjoy Mathyala and welcome back to my YouTube channel Pooja Tulu vlog. ತೂಂದುಲ್ಲ ರತೈತೆ ಮಸ್ತ್ ದಿನ ಬೊಕ ಬ್ಲಾಗ್ ಪಾಡೊಂದುಲ್ಲ ದಾಯಗ್ ಪಂಡ ದ ಮೇನ್ ರೀಸನ್ ಈಸ್ ಇನ್ ದ ಫಸ್ಟ್ಗ್ ಕಂಟೆಂಟ್ ಟೀಚರ್ ಸೆಕೆಂಡ್ಗ್ ಇತ್ತೆ ಕಾಲೇಜ್ದ ಎಕ್ಸಾಮ್ಸ್ ಆವೊಂದುಂಡು ಅಂಚೆ ಇಂಗ ವೀಡಿಯೋ ಪಾಡ್ರೆ ಅವು ಸೆಕೆಂಡ್ ರೀಸನ್ ಆಂಡ ಓಕೆ ಎಕ್ಸಾಮ್ ಪಾಡಿಜನ ಪಂಡ ನಮ ಏಪಲ ಓದೊಂದು ಉಪ್ಪು ಚೂಟ ಏಪಲ ಅದನ್ನ ವೀಡಿಯೋ ಮಲ್ದೊಲಿ ಬಟ್ ಫಸ್ಟ್ ರೀಸನ್ ಉಂಡತ ಇಂದ ಕಂಟೆಂಟ್ ಇಜ್ಜಿ ಸೊ ಅವೊಂಜಿ ಇಂಡ ಮಲ್ಲ ಪ್ರಾಬ್ಲಮ್ ಆದಿತ್ತು ಸೊ ಐಕ್ ಏನು ತೂವೊಂದಿತ್ತದ ಆದ ಮಲ್ಪೊಲಿ ಅದ ವ್ಲಾಗ್ ಏನು ಪಾಡೊಂದು ಉಪ್ಪ ಎಂಚ ಬಿಯಾಂಡ್ ಅದಾದ ಅಲ್ಲೊಂಜಿ ಇಂಕ ಕಂಟೆಂಟ್ ಇಕ್ಕುನಂತ ಒಂದು ಉಪ್ಪನಾಗ ಸೊ ಇಂಚನೈತೆ ಯಾನು ಇಂಚನೆ ಯೂಟ್ಯೂಬ್ ಸ್ಕ್ರೋಲ್ ಮಲ್ತೊಂದು ಉಪ್ಪನಾಗ meesho haul ಜಿನ ಓವಲ್ಲ ಹಾಲ್ಸ್ ವೀಡಿಯೋ ಪೂರ ಮಸ್ತ್ ಟ್ರೆಂಡಿಂಗ್ ಉಂಟು ಅಂಚ ಏನು ಟ್ರೆಂಡಿಂಗ್ ಪಂಡ ಐತೆ ನಮ್ಮ ಜಾಸ್ತಿ ಯೂತ್ ನಮ್ಮ ಪೂರ ಐನು ಜಾಸ್ತಿ ತೂರೆ ಪ್ರಿಫರ್ ಮಾಡ್ಬೋದು ಐಕೆ ಏನು ಮೀಶೋದು ಕೆಲವು ಪ್ರಾಡಕ್ಟ್ ತರ್ಪದೆ ಸೊ ಪ್ರಾಡಕ್ಟ್ ಪೂರ ಉಂಡು ತೋಜ ನಿಕ್ಲಿಕ್ಕೆ ಪಂಡ ಡೀಟೇಲ್ ಆದ ಏನು ಮೀಶೋ ಹಾಲ್ ತೂಡ್ ನಿಕ್ಲು ಓಕೆ ಮೀಶೋ ಹಾಲ್ಗೆ ಬೋಡೋದ್ರಿಂದ ಏನು ಡ್ರೆಸ್ ತರ್ಪದೆ ಮೀಶೋರ್ದು ಲೈಕ್ ಸುಮಾರು ಡ್ರೆಸ್ ತರ್ಪದೆ ಮೀಶೋರ್ದು ಲೈಕ್ ನಿಯರ್ಲಿ ಒಂಜಿ 5 to 6 ಟಾಪ್ಸ್ ದೊತ್ತೊಂದೆನ್ ಆ್ಯಂಡ್ ಬರ್ಡೇ ಔಟ್ಫಿಟ್ಲ ಏನು ಐದು ಆರ್ಡ್ರ್ ಮಲ್ತೀನಿ ಆ್ಯಂಡ್ ಅವು ಪ್ಯಾಂಟ್ ಏನು ಅವು ಫಂಕಿ ಜೀನ್ಸ್ ಆರ್ಡ್ರ್ ಮಲ್ತೀನಿ ಸೊ ಪ್ಯಾಂಟ್ ಎಡ್ಡೆ ಬೈದೇನೆ ಬಟ್ ಟಾಪ್ ಇಂಕ ಸ್ಯಾಟಿಸ್ಫೈ ಆದಿದ್ದೇನೆ ಸೊ ಈತ ಡ್ರೆಸ್ ಉಂಡತ ಐತೆ ನಾ ಏನು ಪೂರ ಎನ್ನಿಗ್ಲೆ ಡೀಟೇಲ್ ಆದ ಏನು ಪನ್ಲಕ್ಕದೆ ಮೀಶೋ ಹಾಲ್ ಬಿಟ್ಟಿರ್ತುಲೆ ಸೊ ಇತ್ತ ಏನು ಏತ್ ಪೂರ ಪಾರ್ಸಲ್ ಕೆಲವು ಪಾರ್ಸಲ್ ಬೈದನಿತ್ತು ಇತ್ತ ಪೋದ್ಕಂತ ಇನ್ನು ನನ್ನ ಚೂರು ಬರೋಡತ್ತೆ ಸೊ ಅವು ನಂದ ಬೈದಿಜ ಅವು ಎಲ್ಲಂದಿದ್ದಲ್ಲ ಬರುವುದುಂಡು ಅಂಜೆ ಲಾಸ್ಟ್ ಚಾಲೆಂಜ್ ಬಿಡು ನಿಕ್ಲು ತೂದು ಪರ ನಾನು ಏನು ತೂದಿಜ್ಜಿ ನಾನು ಐನತ್ ಬೇಗ ತೂಲೆ ಓಕೆ ಏರ್ಪುರ ತೂತ ನೀನು ಕಮೆಂಟ್ಸ್ ಪನ್ಲೆ ನನ್ನ ತೂತಿಜ್ಜರ ಐನತ್ ಬೇಗ ಪೋ ತೂಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಗೊತ್ತಿಜ್ಜಿ ಅಲ್ವ ಬೆಲ್ ಐಕನ್ ನಿಂಚ ಒತ್ತು ನಾನು ಸಬ್ಸ್ಕ್ರೈಬ್ ಹಾಕೊಂಡು ಆತೆ ವೆರಿ ಸಿಂಪಲ್ ಪಕ್ಕದೇ ಸಬ್ಸ್ಕ್ರೈಬ್ ಮಲ್ತೊಂದಿಜ್ಜರು ಓಕೆ ಅದು ಜಸ್ಟ್ ಕಿಡಿಂಗ್ ಇಷ್ಟ ಅಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ವಿಡಿಯೋಗೂ ಲೈಕ್ ಮನ್ಪುಲೆ ಇಂಚನೆ ಶೇರ್ ಮನ್ಪುಲೆ ಓಕೆ ಇದು ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಫಸ್ಟ್ಗೆ ತಿನ್ಕ ಬೊಕ್ಕ ಪಾರ್ಸಲ್ ತೂಕ ಓಕೆ ಆಲ್ರೆಡಿ 4 ಪಾರ್ಸಲ್ ಬೈದಾರ 4 ಪಾರ್ಸಲ್ ಬೈದಾರ ನನ್ನ ರೆಡ್ ಪಾರ್ಸಲ್ ಬರೆಯೋದುಂಡು ಅವು ಗೊತ್ತು ಜೇಪ ಬರಿ ಎಲ್ಲಂಜಿದು ಬರೋ ಒಂದು ಆಪ್ನೆಂಕ್ ಬತ್ತಿ ಬೊಕ್ಕ ಇಮಿಡಿಯೇಟ್ಲಿ ನಾನು ಹಾಲ್ ವೀಡಿಯೋ ಮಲ್ಪೆ ಎಡ್ಡೆ ಜಿನ್ನಂಡ ರಿಟರ್ನ್ ಮಲ್ಪೋಲಿ ಲೈಕ್ ಪಂಡ ಯಾನು ಎಲ್ಲ ಮುಟ್ಟದು ಈ ನಾಡು ಹಿಂಗೆ ಬೇಕು ರಿಟರ್ನ್ ಆಪ್ಷನ್ ಉಪ್ಪುದತ್ತ ಸೊ ಐಕ್ ಇದು ಐನಂದು ಬೇಗ నేను ಓಪನ್ ಮಂತದ್ದು ಎಂಚೊಂಡು ಕ್ವಾಲಿಟಿ ಎಂಚೊಂಡು ಪ್ರಾಡಕ್ಟ್ ಎಂಚೊಂಡು ಪೂರ ತೂದ್ ಬೊಕ್ಕ ಐ ಬೊಕ್ಕ ಇಷ್ಟ ಇಜಿನ ರಿಟರ್ನ್ ಮನ್ಪೊಲಿ ಇಜಿನ ಸೈಜ್ ಫಿಟ್ ಇಜ್ಜುನ ಅಂಡ ಎಕ್ಸ್ಚೇಂಜ್ ಮನ್ಪೊಲಿ ಸೊ ಐ ಬೊಕ್ಕ ದಾದ ಮನ್ಪೊಲಿ ಇಟ್ಸ್ ಹೋಯ್ತು ಫಸ್ಟ್ ಟೈಮ್ ನಾನು ಓಪನ್ ಮಾಡ್ಬೋದು ಓಕೆ ವೆಯ್ಟ್ 1 second. ಸೊ ಏನು ಓಪನ್ ಮಾಡ್ಬೇಕಪ್ಪ ಡೋಂಟ್ ಜಡ್ಜ್ ಬುಕ್ ಬೈ ಇಟ್ಸ್ ಕವರ್ ಸೊ ನೆನ್ನೆ ನಿತ್ಯ ನಿಕ್ಕಲಿಗೆ ತೋಜನ ನಿಕ್ಕಲ್ ಬೊಕ್ಕ ಏನು ಹಾಲ್ ವೀಡಿಯೋ ತೂಪಾರ ನಿಕ್ಕಲ್ ತೂಪು ಜರ ತಾಯಿನೋ ಐಗೆ ನಿತ್ಯ ತೋಜಾವ್ಜಿ ನಿಕ್ಕಲ್ ಅವಳೆ ತೋರ್ಲೆ ಓಕೆ ಇದು ನೆಕ್ಸ್ಟ್ ದ ಟಾಪಿಕ್ ದಾದ ಪಂಡ ಐ ಗಾಟ್ ಕಪ್ ನೂಡಲ್ಸ್ ಕಾಣಿದೆ ಸೊ ಏನು ಚಿಕನ್ ಬೊಕ್ಕ ವೆಜ್ ಫ್ಲೇವರ್ ಟ್ರೈ ಮಾಡ್ತಿದ್ದೆ ಸೊ ಇತ್ತೇನು ಹಾಟ್ ಚಿಲ್ಲಿ ದಾದ ಒಂದು ಫ್ಲೇವರ್ ಅಂತೂ ಏನಿ ಸೊ ಇಂಕ ಬೋರ್ಡ್ ನಾಡ ಐಕಿಂದ ತಂದು ಬರ್ತೀನಿ ಸೊ ಅವು ಟ್ರೈ ಮಾಡ್ಪುಗ ಐದು ಬೊಕ್ಕದ ಅದೊಂದು ಪಂಡ ಅದು ಫ್ರೆಂಡ್ నేను వీడియో మల్పేది మా అత్త ప్లాన్ మల్తిtte ఫస్ట్ ముందు మల్తాండు నెక్స్ట్ ఓకే అదే ఐబొక్క దాలేజ్ ఐబొక్క దాదాల ఇత్తనాడే నిక్లేక్ బొక్క షేర్ మల్తాను వీడియೋ ಮಲ್ಪರೆ ಬರ್ತೀರ ಟೈಮ್ ಇಟ್ಟಿದ್ದು ದಯಕ್ ಪಂಡ ಇಲ್ಲಾಗ ಏನು ಮಿಗ್ ದಿನ ಫ್ರೆಂಡ್ ಬರ್ತಾರೆ ಬಟ್ ಏನು ಕ್ಲಬ್ ಬರ ಸ್ಪೈಸಿ ಟೇಸ್ಟ್ ಮಲ್ಪುಗ with spice undu panda you can feel that okay you will definitely try manponni like kara mide like kara mini ಇಷ್ಟ ಅಂದಿತ್ತು ನಾಳೆ you have to try this ಅರ್ಧನೇ ತಿಂದಿ ನಾನು ಅರ್ಧ ತಿಂದ್ರೆ ಅಪ್ಪುಜಿ ಬಿಕಾಸ್ ಏನು ಅಂಚಿನದು ಇತ್ತೆ ಏನು ತನ್ವಿ ಟ್ರೈ ಮಲ್ಪಲ್ ಇಜಿನಾಂಡ ಏನ ತಿನ್ಬೇಕು ಯಾನು ಇದನ್ನ ತನ್ವಿ ಇದನ್ನ ಶೇರ್ ಮಾಡಿ ತಿನ್ಬೋದು ಬಟ್ ನಾನು ಕನ್ ತಿನ್ನಕ್ಕೆ ಬೇಕು ತಿನ್ನೋಡಾಯ್ತಾ ಸೊ ದಟ್ ಇಸ್ ವಾಟ್ ನೆಕ್ಸ್ಟ್ ಚಿನ್ನನ ಟರ್ನ್
Kar. Tu katine? Tinu chinna. Kar itu dari jiwan apa ya? Baik gak deh? Oh deh. Mix it up. See. Dori milk like shake like a podu. Inchina chata like a tojanundu. But never mind. Oreo the taste undata. That is important. Good. Ondu. So bye take a point. Bye take a point. Chino. Bye. Mana manigi. Chinnu konji tojarunditta. Tojala. Chappal tojala. Chinna first chappal.